Oh my God, oh my God. What a fantastic ocean. Super, wonderful, fantastic, marvelous. Wow. Bro, you English pura poya? You English barpura? Dan English barante. Yan English speaking course popinate. Ita simple na English ide, purple na English ide, pura English. What was it yan English man? Ah, bolia. Apne yani ki kelo questions kelna. Ye avan English id bantana. ಈ ಹೆಂಚಿನಲ್ಲ ಕೇನಿಯಾ ಇಂಗ್ಲಿಷ್ ಫಟ್ ಅಂತ ಆನ್ಸರ್ ಕೊಡ್ತ ವಸಂತೆ ಪನ್ಪಿನ ನೀ ಕಾಕಿ ಅವೇನು ಇಂಗ್ಲಿಷ್ ಡ್ ಬಂತಿಪ ವಸಂತ ಪಂಚಮಿ ನಾಗು ಪನ್ಪಿನ ನೀ ಕಾಕಿ ಅವೇನು ಇಂಗ್ಲಿಷ್ ಡ್ ಬಂತ ನಾಗ ಪಂಚಮಿ ಆಂದುಲ್ ಬೊಚ್ಚಿ ಇತ್ತು ಪೊನ್ನುಲೆಂದ ತೊಂದ ಲಲಿತ ಪನ್ಪುನಾಲ್ ನೀ ಕಾಕೋಲು ಅವೇನು ಇಂಗ್ಲಿಷ್ ಡ್ ಪನು ಲಲಿತ ಪಂಚಮಿ ಏರ್ಲ ಬಚ್ಚಿ ಯಾನ್ ದೀಕ್ಷಿತ ನಿಕ್ ಓರ್ಮ ಸಲ ಹಾಕುವೆ ಅವೇನು ಇಂಗ್ಲಿಷ್ ಡ್ ಪನು ಕಮಾನ್ ಯು ದೀಕ್ಷಿತ ನವಮಿ ಪಂಚಮಿ ಅಷ್ಟಮಿ ಪಂಚಮಿ ನವಮಿ ಅಷ್ಟಮಿ ನವಮಿ ಇನ್ನೇನು ಶಾರದ ಕ್ಯಾಲೆಂಡರ್ ನಿನ್ನ ಏ ಸಿಸ್ ಏತ ದಿನಲ್ಲ ತೋರ ಪೂಜಿಯ ತೋರವ್ರ ಇದೆಲ್ಲ ಮರ್ದುಂಡ ತೋರ ಇರೋದಲ್ಲ ಮರ್ದಿಜ್ಜಿಯ ಅವು ತಿಂದಿನುಂಡತ್ತ ಮೇಯ್ಕ್ ಪತ್ತೋಡು ಮೇಯ್ಕ್ ಪತ್ತು ಲಕ ತಿನ್ನೋಡು ಅಪ್ಪ ಕಂಡಿ ತೋರಪ್ಪ ಅಂದ A few moments later. ಇಂದು ದಾದೆ ನೀನು ಅವತಾರ ಈ ಪಣ್ಣತೆ ಹಿಂದಿನ ಮೇಯ್ಕ್ ಪತ್ತೋಡು ಐಕ್ ಮೇಯ್ಕ್ ಪತ್ತಾದ ತಿನ್ನೊಂದಿಲ್ಲ ಬಡ ಒಂದು ಮಾರೆ ಪರ್ಸ್ದು ಒಂಜಿ ಪೈಸೆ ಕಾಸಿಚ್ಚಿ ದಾದ ಮನ್ಪುಣ್ ಗೊತ್ತಾ ಒಂದಿಚ್ಚಿ ವಾ ಮೊಲ್ಲ ಬತ್ತಲ್ಲ ಮೊಳ್ದ ಬಡ ಪುಣ್ ಬಂದು ಕಾಸು ಕೇಂದ್ರ ಅಲ್ಲಿ ಒಂಜಿ ಪೈಸೆ ಕೊರೆ ಬಜೀ ಕುರೆ ನನ್ನ ಎಂದ ದಾದಕೇನು ಅಲ್ಲ ದೇವರೇ ಗೊತ್ತು ಓಲು ಕುಡಿದೆಯಾ ಕಡಲು ಮುಗಿಲಾಗಿದೆ అలాగే ನಾನು ನೋಕುದ ಬ್ರೋ ಇನ್ನೊಂದಾನೆ ದೊಂಬುಗು ನುಂಗೆರಾಡ್ದೀನಿ ದಾದಾಡ್ಯಾ ದಾಲಜ್ಜಿ ಇಂಚೆನಿ ಕುಲ್ದೀನಿ ಏ ಎಂಡದೆಂಗದಿಯೋ ಚಾವ ಎಂಕದ ನರ್ತಾಪು ಜಿಂದೆನಿದನ ಸತ್ಯ ಬನ್ ನಿಕ್ ಬಡಾಪ್ನದ ಅಂದ್ಯಾ ಜೋರ್ ಬಡ ಒಂದುಂಟ್ಯಾ ಎತ್ತು ಕಾಸು ಒಂದು 3 ರೂಪಾಯಿಗೆ ಹೆಂಗ ಇದು ಕೊಡುವಲೆ ಅಯ್ಯೋ ಬೇರೆ ಒಂದು ನೂದು ಕೊರಿಯ ನೂದು ಯಾವ ನೂದು ನೂದು ಎಡ್ಡ ಕೊರುವೆ ಬಡಾನ ಮೂಲು ಬತ್ತು ಕುಳ್ಳು ನತ್ಯ ಹೋದು ಬೆನೋಡು ನಿಕ್ಲ ಪುರ ಬೆಂಡ್ರೆ ಸಂಕಳ ನಿಕ್ಲೆ పోదు మొళ్ళ ఆయనకి ఏందత్త ఎన్న ముట్టుడు ఎంకి ಹಾಕು ಗೌರ್ಮೆಂಟ್ ದಾಂಡಲ್ಲ ಅಪಗ ದಾಲಾಂಡಲ್ಲ ಬರು ಅಂಡ ಮೊಳ್ಳ ದಾಳ ಬರಂದು ಉರ್ರೆ ಪಟ್ಟಿ ಏರ್ನ ಕಾಲ್ ಇವೇದೆ ಕಾಲ್ ಮಂತಿದ್ದೆ ಬ್ರೋ ಬನ್ನಿಯಾ ಹಲೋ ಸಿಸ್ ನಾನು ಸಯ್ಯರ പോകുന്നില്ല పోలా ఐకి ఎండేంజిలేను ಬಂತು ಅವು ಲಾಸ್ಟ್ ಕಾಲ್ ಮಾಡ್ತೀನಿ ಆಗಲಿ ಪೊಲೀಸ್ ದಾಖಲು 10 ಪೇರಿಗೆ ಆತ ಐಕ್ ನೀ ಕಾಲ್ ಮಾಡ್ತೀನಿ ಬಾಯ್ ದೀಪ शाबाश बेटा ये पूछो ब्रो ये हेलो हे प्रभु हेलो ब्रो हे हरि राम कृष्ण जगन्नाथ प्रेमानंद ಏ ಸಿಸ್ ನಾನು ಚೂರು ನೀರು ದರೆ ಹೋಗ್ಬೇಡ పోయా ఏర్ పోచి బండేర్ వచ్చా నిన్న మొబైల్ బ్యాగ్ లో మూడు ఏర్ల కొనేయడా ఏర్ కొన్న పెరియా నిన్న గుజిరి మొబైల్ ಓದು ಬಲ್ಲ ಯಾನ್ ಉಲ್ಲತ್ತ ಎನ್ನ ಮಿತ ನಂಬಿಕೆ ಇಜ್ಜ ಅಂಚತ್ಯ ಇತ್ತದ ಕಾಲದ ಏರಲ್ಲ ನಂಬರೇ ಬಲ್ಲಿ ಅವು ಗೊತ್ತು ನಿಕ್ಕೆ ರಡ್ಡು ಬಿಡ್ಪೆತ್ತೆ ನಿನ್ನ ಮೆಗ್ದಿನ ಮಿತ ನಿಕ್ಕೆ ನಂಬಿಕೆ ಇಜ್ಜಯ್ಯ ಹೋಯ ಹೋದ್ ಬರ್ಪ ಸರಿ ತುಲಾ
A few moments later. काल याला मोबाईलला बॅगला काढली काल काल काल